ಸತೀಶ್ ಅಣ್ಣ ಈ ಲೈಕ್ ಕೊಡ್ತೆ. ಓಕೆ, ಥ್ಯಾಂಕ್ ಯು. ಎಂಚಲ್ಲ ಸತೀಶ್ ಅಣ್ಣ ಒನಸಾನ್ ದಾದ ಸ್ಪೆಷಲ್ಗೆ ಒನಸಾಂಡ ಇರ್ನ ದಾದ ಸ್ಪೆಷಲ್ ನೀ ಸತೀಶ್ ಅಣ್ಣ ಇರುವ ಘಟಕೇನ್ಲೇವೆ ಒನಸಿತ್ತೆ ಆ್ಯಂಡ್ ಸ್ಪೆಷಲ್ ತೆತ್ತಿ ಕುಡದಾನೆ ತೆತ್ತಿ ಆಯ್ನಿ ಕುಡದಾನೆ ಏಪಲ ತೆತ್ತಿ ಸುರಾಂಡ್ ಬುಕ್ಕುಗೂ ರಜೆ ಕೊರ್ಲಿ. ಓ ಬುಕ್ಕುಗೂ ರಜೆ ಕೊಡ್ತೆ. ನನ್ನ ಬುಕ್ಕುಡು ಮಲ ಲಾಂಗ್ ದಾನೆ ಇಪ್ಪುನಿ ಪೂರ ಎಲ್ಲೆಲ್ಲ ಕ್ವಶನ್ ಇಜ್ಜ ಇಟ್ಟು ಆ ಪೂರ ಅರ್ಥ ಮಲ್ತನಲ್ಲ ಕಷ್ಟ ಉಂಡು. ನಾನೊಂದು ದಿನ ತೂಕ ಒಗ್ಗಾಟು ಇನ್ನು ಒಗ್ಗಾಟುಗು ರಜೆ. ಮೀನು ಕೊನರೆಗ್ ಪೋಯ ಇತ್ತುಜೀನಿ ಅಗಲ ಪರ್ಬ. ಓ ಅಗಲ ಪರ್ಬನಾ ಬಚ್ಚಿ ಬಚ್ಚಿದಿಲ್ಲ ಕೊನು ಐನಿ ಗುಡ್ ಫ್ರೈಡೆ ಅತೆ ಅಂಚ ಮೀನು ಇಜ್ಜಾಂಡಿರೆಗ್ ಸವಿತಕ್ಕ ಬತ್ತಿರ. ಹಾಯ್ ಅಣ್ಣ ಅಕ್ಕ. ಹಾಯ್ ಸವಿತಕ್ಕ. ಎಂಚಲ್ಲರು ಒನಸಾಂಡೆ ಲೈವ್ಗೆ ಸ್ವಾಗತ. ಒನಸಾಂಡೆ ದಾದಾ ಸ್ಪೆಷಲ್ ಉಚ್ಚಿಲ ಜಾತ್ರೆಗೆ ಅಂದೆ ಅಂಚೆ ಮೀನಿಜ್ಜೆ ಇರ್ನವರುಡು ಛೇ ಕಾರ್ಲಾಗ ಬೈದೊಲ್ಲೆ ಹತ್ತಿರೆಗ್ ಮೀನು ಕಾಣರೆಗ್. ಸವಿತಕ್ಕ ಲೈಕ್ ಕೊರಿಯರೆ ಲೈಕ್ ಕೊರ್ಚು ಎರಡಂಜು ಲೈಕ್ ಕೊರ್ಲೆ. ಆಂಡ್ ಮನೋಲಿ ಸುಕ್ಕ ಟೊಮೆಟೊ ಸಾರು ಎಂಕ ಮೀನು ಬೂತಾಯಿ ಲೈಕ್ ಕೊರಿಯರೆ. ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನಿಯಕ್. ಇಜ್ಜಿ ಮಲ್ಪೆ ಬಂದು ಇನಿ ಓ ಇನಿ ಬಂದ ಮಲ್ಪೆ ಬಂದ ಇನಿ
ಓ ಅಂಚ. ಮಲ್ಪೆ ಬಂದ. ಮಲ್ಪೆ ಬಂದಂಡ ದುಂಬುದ ಮೀನು ಉಂಡತೆ. ದುಂಬುದ ಮೀನು ಆಪುಂಡು. ಮಲ್ಪೆ ಇನಿ ಒಂಜಿ ದಿನ ಆತೆ ಬಂದು. ಅಗ್ಲ ಇಲ್ಲಾಡುಲ್ಲೇರು. ಕಣಕ ಆಂಡ್ರಿ ಕಣಕ್ ಆತುಂಡು ಸಣ್ಣ ಆತುಂಡು. ಎಲ್ಲೆ ಬರು ಮೀನು ಓ ಎಲ್ಲೆ ದೆತೊನ್ಲೆ. ಎಲ್ಲ ಮೀನು ಬತ್ತುಂಡ ಎಲ್ಲ ದೆತೊನ್ಲೆ. ಗಮ್ಮತ್ಗೆ ಎತ್ತೊನ್ಲೆ ಯಾನ್ ಬರ್ಪೆ ಬೊಕ್ಕ ಬಯ್ಯಾಡ್ ಬರ್ಪೆ. ಒರ್ಮ ಜನ ಐಟುಡುಲ್ಲೆರ್. ಸೈತಕ್ಕ ಪೋಯೆರ ಅಂದ್. 50 ರೂಪಾಯಿದ ಯಾವ ಯಾನ್ ಬರ್ಪೆ ಯಾನ್ಲ ಬರ್ಪೆ 100 ರೂಪಾಯಿದಾಗ ಎತ್ತೊನ್ಲೆ. 50 ರೂಪಾಯಿದ ಯಾವ ಅಂದ್ 3 ಜನಕ್ಕೂ. ₹50 ಎಂಚಿನ ಮಾರೆ ಪೊಕ್ಕಡೆ. ಎಂಕ್ ಮಸ್ತ್ ಪಾಡ್ವೆರ್ ಯಾವು. ಓ ಅಂಚಂಡ ಯಾವ 3 ಜನಕ್ಕೂ. ಯಾವುಂಡ ಯಾವು ಐಟೆ ಸುಧಾರ್ಪು ಗತೆ. ಏರ್ ಮಾರ 9 ಜನ ಉಲ್ಲೇರು ಅಂದಿ. ಪೂರ ಬತ್ತು ತೂದು ಪೋಪೆರವ್ರ. ನಮ್ಮ ಪಾತೆರ್ನ ಕೇಂದು ಪೋಪೆರ್ರಿ. అయిన ಜನ ಉಲ್ಲೇರ ಐಡುಡು. ಸತೀಶಣ್ಣ ಅಮ್ಮ ದಾದ ಅಲ್ಪೇರು ಬಾಬಾ ದಾದ ಅಲ್ಪೇರು ಬೇಲೆ ಉಂಡ ಬೇಲೆ ಉಂಡಿ. ಬೇಲೆ ಉಂಡು. ಅಮ್ಮ ಜೆಸೊಂದೇರ್ ಬಾಬೆ ಜಾಲುಡು ಜೆಸೊಂದೆ ಅಂದೆ. ಯಾನ್ 7 ಗಂಟೆಗ್ ಪೋಪೆ ಗುಡ್ಡೆಗ್ ಕನಕ ಮಲ್ಪರೆ ಬೊಲ್ಪುಗ್ 7 ಗಂಟೆ ಪೋಪರ. ಏತ್ ಕನಕ ಆಂಡ್ ಆಂಡ ಈರ್ನ ಇಲ್ಲದ ಪೂರ ಆಂಡ ಕನಕ್. ಆಂಡೆ ಇತ್ತೆ ಗಾಡಿ ಇಜ್ಜ ಲೋಡ್ ಮಲ್ಪರೆ ಇಜ್ಜ ಏರ್ಲ ಕೇಂದ್ ಜರ ಕನಕ್.
ಇರು ಒರಿಯೇ ಪೋಪುನ ಗುಡ್ಡೆಗ್ ರಡ್ಡ್ ಪಸಂದ್ ಪೋತೆರ್ ನನ ಮೂಜಿ ಜನ ಬೋರ್ಡ್ ಪಂತೆರ್ ಅಂದೆ ನನ ಮೂಜಿ ಲೋಡ್ ಆವಡ ಆತನ ರೆಡಿ ಮಲ್ತಿತ್ತಾರ ಮೂಜಿ ಲೋಡು ಅಂದ ರೆಡಿ ಮಲ್ತಿತ್ತಾರ ರಡ್ಡ್ ಕೈತಲ್ ರೆಡಿ ಮಲ್ದೆ ಎಲ್ಲೆಗ್ ಆವು ಎಲ್ಲೆಲ್ಲ ಉಂಡತೆ ಎಲ್ಲೆಗ್ ಮೂಜಿ ಲೋಡ್ ಆವು ಇರು ಒರಿಯೇನ ಯಾನ್ಲ ಬೈದ್ವೆ ಮಾರೆ ಎಂಕ್ ಪಂಟಿಜಾರ್ ದಿನ ಬರ್ಪೆದೆ ಕೊನತ್ ಪಾಡು ನನೆ ರಗಲೆ ಅಂದಿಯೆ ಯಾನ್ಲ ಬರ್ಪೆದೆ ಮಾರೆ ಇರ್ ಪಂಡಿಜಾರ್ ಇರು ಒರಿಯತಿ ಯಾನ್ಲ ಇಲ್ಲಡೆ ಕುಲೊಂದು ಅತ ಉಂದು ಆಂಡಲ ಬೇಲೆ ಆಪುಂಡು ಅಂದಿ ಅವು ಒಂದ್ ಇಲ್ಲಡೆ ಕುಲೋ ನೋಡತೆ ಎಂದಾಂಡಲ ಒಂಜಿ ಬೇಲೆ ಆಪುಂಡತೆ ಕೈತಲ್ ಇತ್ತಂಡೆ ಅವು ದೂರ ದೂರ ಪತೊಂದು ಬರ್ರ ತುಂಬ ರಗಲತೆ ಕೊನತ್ ಪಾಡ್ರ ಕೈತಲ್ ಇತ್ತಂಡೆ ಎಡ್ಡೆ ಶುಭಕ್ಕ ಬತ್ತೀರ ಹಾಯ್ ನಮಸ್ತೆ ಶುಭಕ್ಕ ಲೈವ್ಗೆ ಸ್ವಾಗತ ರೇಗ ಒನಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ ಜಡಂಜಿ ಲೈಕ್ ಕೊರ್ಲೆ ಒನಸಾಂಡ್ ಒನಸಾಂಡ್ ಶುಭಕ್ಕ ಇರ್ನ ಒನಸಾಂಡೆ ಇರೆಗ್ ದಾದಾ ಸ್ಪೆಷಲ್ ಕಜಿಪ್ಪು ಸೌತೆ ಓ ಇನಿ ಮಾತ್ರ ವೆಜ್ ಅಂದಿರೆಗ್ ಇನಿ ನಾನ್ ವೆಜ್ ಇಜ್ಜಾಂಡೆ ಇನಿ ಶುಕ್ರವಾರ ಅತ್ತೆ ಅಂಚಾದೆ ಇಜಿಂಡ ಏಪಲ ನಾನ್ ವೆಜ್ ಇಪ್ಪುಂಡತೆ ಇರೆಗ್ ನಲ್ಪ ಸೆನ್ಸ್ ಕ್ಲೀನ್ ಕಟ್ತೆ ನನ ನಲ್ಪ ಸೆನ್ಸ್ ಬುಡ್ಪವ್ನು ಎಡ್ಡೆ ಮಲ್ತು ನಿರೇಲುಗು ಬೋರ್ಡು ಅತ ಒಂತೆ ಓ ಒಂದಿ ಪೂರ ಕ್ಲೀನ್ ಮಲ್ತುನ ನಿರೇಲ ಇಪ್ಪು ಜತೆ ಒಂತೆ ನಿರೇಲಿಗಲ ಬೋರ್ಡ್ ಆಪುಂಡು ದೂರ ದೂರ ಒಂಜೊಂಜಿ ಗಿಡ ಇಪ್ಪಾಡು ನಿರೇಲಿಗ್ ಬುಡ್ಲೆ ಎಡ್ಡೆ ಆಪುಂಡು ಹಾಯ್ ಶುಭಕ್ಕ ಅಡ್ಡ ಬುರಿ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ
ಶುಭಕ್ಕ ಅಂದು ಪನೊಂದುಲ್ಲೆರ್. ಅನಸೂಯ ಅಕ್ಕ ಬತ್ತೀರ್. ಹಾಯ್ ಅಣ್ಣ ಅಕ್ಕ ಎಂಚ ಉಲ್ಲಾರು ಒನಸಾಂಡೆ ದಾದೆ ಸ್ಪೆಷಲ್ ಕೇನಂದುಲ್ಲೆರ್ ಅನಸೂಯ ಅಕ್ಕ. ಒನಸಾಂಡ್ ಎಂಕ್ಲೆಗ್ ಮೀನ್ ಅಕ್ಕ ಕಜಿ ಪಿರೆಗ್ ದಾದೆ ಸ್ಪೆಷಲ್ ಲೈಕ್ ಕೊರಿಯ ಪನೊಂದುಲ್ಲೆರ್. ಓಕೆ ಥ್ಯಾಂಕ್ ಯು. ಶುಭಕ್ಕ ಲೈಕ್ ಕೊರ್ಜಾರ ಅಂದ್. ಹಾಯ್ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್ ಶುಭಕ್ಕ. ಕಿರಣ್ ಬ್ರದರ್ ಬತ್ತೀರ್. ಹಾಯ್ ಕಿರಣ್ ಬ್ರದರ್ ಹೇಗಿದ್ದೀರಿ? ಊಟ ಆಯ್ತಾ? ಏನು ಸ್ಪೆಷಲ್? ಲೈಕ್ ಕೊಡದಿದ್ರಿ ಒಂದು ಲೈಕ್ ಕೊಡಿ ಬ್ರದರ್. ಏನು ಸ್ಪೆಷಲ್ ಇವತ್ತು ಕಿರಣ್ ಬ್ರದರ್? ಅನಸೂಯ ಅಕ್ಕ ಆಟ ಎಂಚಾಂಡ್ ಆಟ ಪೂರ ಆಂಡೆ ಬೊಕ್ಕ ಮೇಸ್ತ್ರಿ ನಗುಲು ನೆರ್ರೆಗ್ ಉಲ್ಲೆರ್ ದೆಂಬು ಅಂದ್ ಅಂದಂದ್ ಬೊಕ್ಕ ಮೇಸ್ತ್ರಿ ನಗುಲು ನೆರ್ರೆಗ್ ಉಲ್ಲೆರ್ ದೊಂಬು ಅತೆ ದೊಂಬಾಪುಂಡತೆ ಇಲ್ಲು ಕಟ್ಟನಾಗ ಅಂಚ ಚೂರ್ಲ ನೀರೆಲ್ ಬೋಡತ್ ನೀರೆಲ್ ಇಜ್ಜಿಂಡ. ಹಾಯ್ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್ ಅನಸೂಯ ಅಕ್ಕ. ಲಕ್ಲೆ ಅಣ್ಣ ಪಂಡೆರ್ ಶುಭಕ್ಕ. ಸತೀಶ್ ಅಣ್ಣ ಇರೇ ಲಕ್ಲೆ ಅಣ್ಣ ಪಂಡೆರ್ ಶುಭಕ್ಕ. ಅನಸೂಯ ಅಕ್ಕ ಕೋಡೆ ದಾನಿ ರಜೆ ಯಾರನ್ನ ಆಟ ಎತ್ತನತೆ ಕೋಡೆ. ಸತೀಶ್ ಅಣ್ಣ ಆಟ ಎತ್ತನತೆ. ಸತೀಶ್ ಅಣ್ಣ ಲಕ್ಕಿ ಪನೊಂದುಲ್ಲೆರ್. ಮಡಿಯಲಗ ಹಾಯ್ ನಮಸ್ಕಾರ. ನಮಸ್ಕಾರ ಮಡಿಯಲಗ ಹೇಗಿದ್ದೀರಿ? ಊಟ ಆಯ್ತಾ? ಏನು ಸ್ಪೆಷಲ್? ಲೈವ್ಗೆ ಸ್ವಾಗತ ನಿಮಗೆ. ಹೇಗಿದ್ದೀರಿ? ಊಟ ಆಯ್ತು. ಏನು ಸ್ಪೆಷಲ್? ಶುಭಕ್ಕ ಗುಡ್ ಪನೊಂದುಲ್ಲೆರ್. ಸತೀಶ್ ಅಣ್ಣ ಹಾಯ್ ಅನಸೂಯ ಅಕ್ಕ ಪನೊಂದುಲ್ಲೆರ್. ಆಟ ಎಡ್ಡೆ ಇತ್ತುಂಡು ಅಣ್ಣ ನಿಖುಲು ಬರೋಡಿತ್ತುಂಡು ಪನೊಂದುಲ್ಲೆರ್ ಅನಸೂಯ ಅಕ್ಕ. ಆಟ ಏತ್ ಬರ್ತು ಮುಗಿದುಂಡು ಆಟ ಅನಸೂಯ ಅಕ್ಕ. ಕಿರಣ್ ಬ್ರದರ್ ಲೈಕ್ ಕೊಟ್ಟಿದ್ದೇನೆ. ಓಕೆ ಕಿರಣ್ ಬ್ರದರ್ ಥ್ಯಾಂಕ್ ಯು ಲೈಕ್ ಕೊಟ್ಟದಕ್ಕೆ. ಲೈಕ್ ಡನ್ ಪನೊಂದುಲ್ಲೆರ್ ಶುಭಕ್ಕ. ಓಕೆ ಥ್ಯಾಂಕ್ ಯು. ಇವತ್ತು ನಮಗೆ ಸ್ಪೆಷಲ್ ಚಿಕನ್. ಓ ಕಿರಣ್ ಕುಮಾರ್ ಕಿರಣ್ ಬ್ರದರ್ಗೆ ಚಿಕನ್ ಅಂತ ಇವತ್ತು. ಯಾನ್ ಬಹುದೇ ಆಟೋಗು ಪನೊಂದುಲ್ಲೆರ್ ಸತೀಶನ್ನೆ. ಅನಸೂಯ ಅಕ್ಕ ಆಟೋಗು ಸತೀಶನ್ನೆ ಬೈದೇರ್ಗೆ. ಊಟ ಆಗಿಲ್ಲ ಇಲ್ಲಿ ಟೈಮ್ 6:30. ಹೌದಾ ಮಡಿಯಲ್ಲಗ ಊಟ ಆಗಿಲ್ಲಲ್ಲ ಅಲ್ಲಿ ಈಗ 6:30 6:30 PM. ಓಕೆ ಓಕೆ. ಯಾನ್ ಬರೀಟು ಚರ್ಮುರಿ ಮಾರೊಂದಿತ್ತೆ ಪನೊಂದುಲ್ಲೆರ್ ಅನಸೂಯ ಅಕ್ಕ. ಆಟೋಗೆ ಬೈದೇರ್ಗೆ ಸತೀಶನ್ನೆ ಬರೀಟು ಚರ್ಮುರಿ ಮಾರೊಂದಿತ್ತೇರ್ಗೆ. ಕೋಡೆ ಪೂರ ಒಗಟ್ಟಿತ್ತುಂಡು ನೀ ಒಗಟುಗು ರಜೆ. ಅನಸೂಯ ಅಕ್ಕ ಕೋಡೆದ ಒಗಟುಗು ಇತ್ತಿಜೇರತ್ತ. ಒಂಜಿ ಒಗಟುಗು ಲಾಸ್ಟ್ ಎರಗ್ಲ ಆನ್ಸರ್ ಕೊರ್ತುಜೇರು. ಅನಸೂಯ ಅಕ್ಕ ಪನೊಂದುಲ್ಲೆರ್ ಎನ್ನ ಆಟ ಅತ್ತು ಅನ್ನ ಜೋಕುಲ್ನ ಕೊಲ್ಲೂರು ಕ್ಷೇತ್ರ ಮಹಾತ್ಮೆ. ಓ ಸೂಪರ್ ಆಟ ಕೊಲ್ಲೂರು ಕ್ಷೇತ್ರ ಮಹಾತ್ಮೆ. ಕಿಶೋರನ್ನ ಅಂದೇ ಪನೊಂದುಲ್ಲೆರ್. ಕಿಶೋರನ್ನ ಲೈವ್ಗೆ ಸ್ವಾಗತ. ಎಂಚಲು ಕಿಶೋರನ್ನ ಒನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್ ಜೋಕುಲ್ ದಾನ್ವೀರ್ ಕಿಶೋರನ್ನ ಲೈಕ್ ಕೊರ್ಜಿ ಎರಡೊಂಜಿ ಲೈಕ್ ಕೊರ್ಲೆ. ಅಲ್ಪ ತೋಜಿ ಅನ್ನ ಈರು ಪನೊಂದುಲ್ಲೆರ್ ಅನಸೂಯ ಅಕ್ಕ. ಸತೀಶ್ ಅನ್ನ ಈರು ತೋಜ್ಜಾರ್ಗೆ ಅಲ್ಪ. ಕಿಶೋರನ್ನಗ್ ದಾದಾ ಸ್ಪೆಷಲ್ ಇನಿ ಇತ್ತೆ ಅನ್ನ ಲಾಸ್ಟ್ ಮುಟ್ಟ ಪನೊಂದುಲ್ಲೆರ್ ಸತೀಶ್ ಅನ್ನ. ಅನಸೂಯ ಅಕ್ಕ ಆರ್ ಲಾಸ್ಟ್ ಮುಟ್ಟ ಇತ್ತೇರ್ಗೆ. ಸತೀಶ್ ಅನ್ನ ಅಪಂಡ ಪನ್ಲೆ ಏತ್ ಪೊರ್ತು ಮುಟ್ಟ ಏತ್ ಪೊರ್ತುಗು ಮುಗ್ಗಿದುಂಡು ಆಟ ಪನ್ಲೆರ್. ಒಂಜಾರೆ ಆತುಂಡಿಗೆ ಅಂದೆ ಅನಸೂಯ ಅಕ್ಕ. ಆಟ ಮುಗಿನಾಗ ಒಂಜಾರೆ ಆತುಂಡೆ ಇತ್ತೆ ಗೊತ್ತಾಪುನ ಸತೀಶ್ ಅನ್ನ ಇತ್ತೆರ ಇಜ್ಜ ಅಂದ್.
ಅಲ್ಲಕ್ಕೇನೊಂದುಲ್ಲೇರು ಸತೀಶ್ ಅಣ್ಣ ಅನಸೂಯ ಕಾರ್ಪಂಡರ್ ಒಂಜಾರೆ ಆತಂಡಿಗೆ ಜೋಕುಲ್ನ ಆಟ ಮುಗ್ಗಿನಾಗ ಏತು ಟೈಮ್ ಆತುಂಡು ಪನ್ಲೆ ಅಣ್ಣ ಪನೊಂದುಲ್ಲೇರು ಸತೀಶ್ ಅಣ್ಣ ಪನೊಂದುಲ್ಲೇರು ಒಂಜಾರೆ ಆತುಂಡು ಪನೊಂದುಲ್ಲೇರು ಅಂದೆ ಅನಸೂಯ ಅಕ್ಕ ಒಂಜಾರೆ ಆತುಂಡೆ ಒಂಜಾರೆ ಗಂಟೆ ಆತುಂಡಿಗೆ ದೂರ ಪೋಯರು బావ ಬಂದರು ಬಾವ ಜೋಕುಲ್ನ 11 ಗಂಟೆ ಆತುಂಡು ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಅನಸೂಯ ಅಕ್ಕ ಜೋಕುಲ್ನ 11 ಗಂಟೆ ಮುಟ್ಟ ಆತುಂಡಿಗೆ ಜೋಕುಲ್ನ ಆಟ ಮುಗ್ಗಿನಾಗ 11 ಗಂಟೆ ಆತುಂಡಿಗೆ ಸತೀಶ್ ಅಣ್ಣ ವೀರ್ ಪಂಡಾರು ಒಂಜಾರೆ ಅಂದು ಹಾಯ್ ಬಾವ ಎಂಚೊಲ್ಲರು ಲೈವ್ಗೂ ಸ್ವಾಗತ ಬಾವ ಎಂಚ ಉಲ್ಲಾರು ಒನಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಜಾಡ ಲೈಕ್ ಕೊರ್ಲೆ ಬಾವ ಲೈಕ್ ಕೊರಿಯರೆ ಓಕೆ ಥ್ಯಾಂಕ್ ಯು ಜೋಕುಲ್ನ 11 ಗಂಟೆ ಆತುಂಡು ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಅನಸೂಯ ಅಕ್ಕ ಪನೊಂದುಲ್ಲೇರು 11 ಗಂಟೆ ಆತುಂಡು ಸತೀಶ್ ಅನ್ನೆ 11 ಗಂಟೆ ಆತುಂಡು ಆರ್ನ ಕಮೆಂಟ್ ತುದು ಆರ್ ಪಂಡೇರು ಅನಸೂಯ ಅಕ್ಕ ತುಲೆ ಈರ್ನ ಕಮೆಂಟ್ ತುದು ಆರ್ ಪನ್ನಿ 11 ಗಂಟೆ ಆತುಂಡು ಮಲ್ಲಗಲ್ನ ಆಟ ಮುಗ್ಗಿನಾಗ 3:15 ಟೈಮ್ ಆತುಂಡು ಪನೊಂದುಲ್ಲೇರು ಮಲ್ಲಗಲ್ನ ಆಟ ಮುಗ್ಗಿನಾಗ ಮೂಜಿ ಕಾಲ ಆತುಂಡಿಗೆ ಬಾವ ಬಾಯ್ ಬಾವ ಪಿದಾಡ್ಯಾರ ಓ ಬಾವ ಬಂದರು ಬಾವ ಹೋದರು ಓಕೆ ಓಕೆ ಇಷ್ಟೊತ್ತು ಬಂದಿದ್ದೀರಿ ಬಾವ ಥ್ಯಾಂಕ್ ಯು ರಮೇಶ್ ಬ್ರದರ್ ಬರ್ತೀರ ಪಡುಬಿದ್ರಿ ಬ್ರದರ್ ಹಾಯ್ ರಮೇಶ್ ಬ್ರದರ್ ಎಂಚೊಲ್ಲಾರು ಒನಸಾಂಡೆ ದಾದಾ ಸ್ಪೆಷಲ್ ರಮೇಶ್ ಬ್ರದರ್ ಲೈವ್ಗೂ ಒಂಜಿ ಲೈಕ್ ಕೊರ್ಲೆ ಬ್ರದರ್ ಯಾನ್ 10 ಗಂಟೆಗೆ ಜಸೋಂದೆ ನಿದ್ರೆ ಬತ್ತುಂಡು ಬೊಕ್ಕ ಪನೊಂದುಲ್ಲೇರು 10 ಗಂಟೆಗೆ ಜೈದಾರ ಗೋಡೆ 10 ಗಂಟೆಗೆ ಜೈದು ಜಾರ್ ಅನ್ನೆ ಬತ್ತಿತ್ತುಂಡತ್ತೆ ಯಾರಿಗೂ ಗೊತ್ತಾಪುನು ಪನೊಂದುಲ್ಲೇರು ಅನಸೂಯ ಕಂದಿ ಅನಸೂಯ ಕಾರು 10 ಗಂಟೆ ಮುಟ್ಟ ಎತ್ತೇರು ಬೊಕ್ಕ ಜಸೋಂದೇರಿಗೆ ಯಾರು 10 ಗಂಟೆ ಮುಟ್ಟ ಎತ್ತೇರು ಲೈವ್ ಹುಡ್ಕೋಡೆ ಬೊಕ್ಕ ಜತೊಂಡೆ ಇರ್ಬೋದು 10 ಗಂಟೆ ಮುಟ್ಟ ಒಗಾಟು ಇತ್ತೇರಾರು ಆಟ ಒಲ್ಪ ಕೇನೊಂದುಲ್ಲೇರು ಸತೀಶ್ ಅನ್ನೆ ಅನಸೂಯ ಅಕ್ಕ ಆಟ ಒಲ್ಪ ಅಂದ್ಕೇನೊಂದುಲ್ಲೇರು ರಮೇಶ್ ಬ್ರದರ್ ಚಿಕನ್ ಎರೆಗ್ ಸತೀಶ್ ಅಣ್ಣ ಕೋಡೆದಾಯ್ಕ ಒಂಜಿ ಆನ್ಸರ್ ಓರಿದ್ನತ್ತೆ ಅಣ್ಣನಿಗೆ 6 ಕಣ್ಣು ಮುಕ್ಕಣ್ಣನಿಗೆ 3 ಕಣ್ಣು ನನ್ನಂತ ಪಾಪಿಗೆ ಒಂದೇ ಕಣ್ಣು ಕೋಡೆದ ಒಂಜಿ ಕ್ವಶನ್ಗೆ ಆನ್ಸರ್ ಓರಿದುಂಡು ಎರೆಗಂಡಲ ಗೊತ್ತಿತ್ತುಂಡ ಕಮೆಂಟ್ ಮಲ್ಪ್ಲೆ ಅಣ್ಣನಿಗೆ 6 ಕಣ್ಣು ಮುಕ್ಕಣ್ಣನಿಗೆ 3 ಕಣ್ಣು ನನ್ನಂತ ಪಾಪಿಗೆ ಒಂದೇ ಕಣ್ಣು ಕಿರಣ್ ಬ್ರದರ್ ನಿಮ್ಮ ಊಟ ಆಯ್ತಾ ಕೇನಂದ್ರೆ ನಮ್ದು ಊಟ ಆಯ್ತು ಬ್ರದರ್ ಕಿರಣ್ ಬ್ರದರ್ ನಮ್ದು ಊಟ ಆಯ್ತು ಏನು ಸಾರು ಮೀನು ಸಾರು ಕಿರಣ್ ಬ್ರದರ್ ಮೀನು ಸಾರು ಮೀನು ಬೆರಿಪದವು ಬಾಯಾರ್ ಸತೀಶಣ್ಣ ಕೋಡೆ ಆಟ ಬೆರಿಪದವು ಬಾಯಾರ್ ಬೆರಿಪದವು ಬಾಯಾರ್ಡ ಆಟ ಅವು ಅಲ್ಪ ಬರ್ಪುಂಡು ಓಕೆನೊಂದುಲ್ಲೇರು ಬೆರಿಪದ ಬಾಯಾರು ಅಲ್ಪ ಬರ್ಪುಂಡು ಒಂದು ಸತೀಶ್ ಅನ್ನಕ್ಕೆ ಏನಂದಿಲ್ಲ ಅವು ಬರ್ಪುಜಿ ಸತೀಶ್ ಅನ್ನ ಅವು ಅಲ್ಪನೇ ಇಪ್ಪುಂಡು
ಯಾನ್ ಮೊಬೈಲ್ ತೂತೀನಿ ಆಟ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ. ಒಲ್ಪ ಬರ್ಪುನುಂದೆ ಗೊತ್ತುಜ್ಜಿ ಬೊಕ್ಕ ಬರ್ಪುನುಗೆ ಪನೊಂದುಲ್ಲೇರ್. ಬೊಕ್ಕ ಬರ್ಪುನುಗೆ ಪನೊಂದುಲ್ಲೇರ್. ಅವು ಬರ್ಪು ಜತೆ ಅನಸೂಯಕ ಅವು ಅಲ್ಪನೆ ಇಪ್ಪುಂಡು. ಲೈವ್ ಕೋಡೆ ಇಜ್ಜಾಂಡನ್ನ ಪನೊಂದುಲ್ಲೇರ್. ಲೈವ್ ಇತ್ತುಂಡಿಯ ಕೋಡೆ. ಈರ್ ಲೈವ್ಗ್ ಬೈದ್ ಜರಾತಿ. ಆಟದ ಲೈವ್ ಇಜ್ಜೆ ಕೋಡೆ ಆಟದ ಲೈವ್ ಇತ್ತುಂಡ. ಕುಡವರ ಬರ್ಪ ಪನ್ಲೆ ಅನ್ನೆಲ ಯಾನ್ಲ ಪನೊಂದುಲ್ಲೇರ್. ಸತೀಶನ ಅನಸೂಯಕ್ಕ ಕುಡೋರ ಆಟ ಎತ್ತನ ಪನೊಟ್ಟಿಗೆ ಯಾನ್ಲ ಸತೀಶನೆಲ್ಲ ಬರ್ಪ ಪನೊಂದುಲ್ಲೇರ್. ಅಕ್ಕ ಹಾಯ್ ಪನೊಂದುಲ್ಲೇರ್ ಬಾವೆ. ಒಂದು ಕೊಳಲು, ಒಂದು ತೆಂಗಿನಕಾಯಿ, ಒಂದು ಅಡಿಕೆ. ಓ ಕಿರಣ್ ಬ್ರದರ್, ಅದು ಒಂದು ಸೂಜಿ ಅಂತ ಉಂಟು ಲಾಸ್ಟ್. ಅಡಿಕೆ ಕೂಡ ಆಗ್ತದೆ, ಅದಕ್ಕೆ ಕೂಡ ಒಂದೇ ಕಣ್ಣಲ್ಲ. ಕಿರಣ್ ಬ್ರದರ್ ಆನ್ಸರ್ ಕೊರಿಯರ್. ಅಣ್ಣನಿಗೆ 6 ಕಣ್ಣು, ಮುಕ್ಕಣ್ಣನಿಗೆ 3 ಕಣ್ಣು, ನನ್ನಂತ ಪಾಪಿಗೆ ಒಂದೇ ಕಣ್ಣು. ಅವ ಪಂಡ ಪಾಪಿ ಪಂಡ ಸೂಜಿಂದು ಕೊರ್ತೇರು ಅಂಡ ಅಡಕೆಲ್ಲ ಆಪುಂಡು. ಸೂಪರ್ ಕಿರಣ್ ಬ್ರದರ್ ಆನ್ಸರ್ ಕೊರಿಯರಿನಿ. ಬಾವಾ ಇರ್ ಪಿದಾಡಿಯ ಬಂಡಾರ ಉಳ್ಳಾರತ್ತ ಬಾವಾ. ಬಲೆ ಬಲೆ ಬಾವಾ ಪಾತೆರ್ಲೆ. ಆಟದ ಲೈವ್ ಇಜ್ಜಾಂಡ್ ಪನೊಂದುಲ್ಲೇರ್ ಅನಸೂಯಕ್ಕ. ಓಕೆ ಓಕೆ. ಮೊಬೈಲ್ಡು ಆಟ ಉಂಡು ಅತ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ. ಮೊಬೈಲ್ಡು ಉಂಡಿ ಆಟ ಉಂಡು ಪೂರಾ ಉಂಡತೆ ಸತೀಶ್ ಅನ್ನೆತ್ತೆ. ಓ ಅನಸೂಯಕ್ಕ ಅಂಚ ಬಂಡಾರ ಅನ್ನೆ ಫೋನುಡು ತೂತಿನಿಗೆ ಅಂಚ ಲೈವ್ಡು ಇಜ್ಜಾಂಡ್ ಪಂಡಿನಿ. ಓಕೆ ನನ್ನೊರ ಪನ್ಪೆ ಪನೊಂದುಲ್ಲೇರ್ ಅನಸೂಯಕ್ಕ. ಓಕೆ ಓಕೆ. ಲೈವ್ಡು ಆಟ ಇಜ್ಜಾಂಡತೆ ಅಂಚ. ಅನಸೂಯಕ್ಕ ಒನಸಾಂಡೆ ದಾದ ಸ್ಪೆಷಲ್ ಪಂಡರಿನಿ ಪಂಡರದಲ್ಲ ಇಜ್ಜಾಂದ್. ಪನ್ಲೆ ಮರಿಯಾಲ ಪನಾಡೆ. ಓ ಪನ್ಲೆ ಮರಿಯಾಲಾಗ ಪನಾಡೆ. ಮರಿಯಾಲಾಗ ಆಟನೆ ಇಜ್ಜಾತೆ ಸತೀಶ್ ಅನ್ನ. ಪನ್ಲೆ ಮರಿಯಾಲ ಪನಾಡೆ. ಆರು ಜನ ಐಡಲ್ಲಿದ್ದಾರೆ, 5 ಜನ ಉಲ್ಲೇರ್ ಐಡಿಡ್. ಕಿರಣ್ ಬ್ರದರ್ ದೂರ ಪೋಯರು ಆನ್ಸರ್ ಕೊರಿಯರ್. ಕಿರಣ್ ಬ್ರದರ್ ಅವು ಕೋಡೆ ಒಂಜಿ ಒರಿದಿತ್ತು ನಾವು ಗಟ್ಟು. ಅನಸೂಯಕ್ಕ ಜೋಕುಲ್ ದಾದ ಅನ್ಪೇರಿ ಆಟದ ನಿದ್ರೇನ. ಓಕೆ ಅವೇ ಪನೊಂದುಲ್ಲೇರ್ ಅನಸೂಯಕ್ಕ. ಅನಸೂಯಕ್ಕ ಜೋಕುಲ್ ದಾದ ಅನ್ಪೇರ ಆಟದ ನಿದ್ರೆಡುಲ್ಲೇರ ದಾದ. ಮಲ್ಪೇರ್ ಮದಿಮೆದ ಹಾಲ್ಡ್ ಪೂರ ಆಟ ಪನೊಂದುಲ್ಲೇರ್. ಅಂದ್ ಅಂದ್ ಹಾಲ್ಡ್ ಮಲ್ಪೇರ್ ಅತೆ ಸತೀಶ್ ಅನ್ನ ಆಟ ಇತ್ತೆ ಬೊಕ ದಾದ ಅಲ್ಪುಂಡು. ಮರಿಯಾಲಗುಲ ಆಟ ಮಲ್ಪೊಡು ಮದಿಮೆದ ಹಾಲ್ಡ್ ಸೂಪರ್. ಬರ್ಸ ಬತ್ ನಲಪ ಒಡಿಗೆಜ್ಜಿ. ಕಾಂಡೇಜ್ ಊದು ಜಾರಿ ಪನೊಂದುಲ್ಲೇರ್. ಜೋಕುಲ್ ಗೊಬ್ಬೆರ್ ಪನೊಂದುಲ್ಲೇರ್ ಅನಸೂಯಕ್ಕ ಅಂದೆ. ಅನಸೂಯಕ್ಕ ಸ್ಪೆಷಲ್ ದಾದಯೇನಿ ವೆಜ್ಜಾ ನಾನ್ ವೆಜ್ಜಾ. ಈರ್ ಪನ್ಲೆ ಬರ್ಕ ಪನೊಂದುಲ್ಲೇರ್ ಅನಸೂಯಕ್ಕ. ಆಟ ಎತ್ತಿನ ಪನೊಟ್ಟಿಗೆ ಸತೀಶ್ ಅನ್ನ ಆರು ಬರ್ಪೇರ್ಗೆ. ಚರ್ಮುರಿ ಎಡ್ಡೆ ಸೇಲಾವು ಮರಿಯಾಲಾಗ ಪನೊಂದುಲ್ಲೇರ್ ಸತೀಶ್ ಅನ್ನ. ಅವಂದಿ ಚರ್ಮುರಿ ಎಡ್ಡೆ ಸೇಲಾವು ಮರಿಯಾಲಗು.
ಯಾನ್ನನ ಮದಿಮೆಗೆ ಪನ್ಪುನು ಪನೊಂದುಲ್ಲೆರ್ ಸತೀಶನ ಅನಸೂಯಕ್ಕ ಆರ್ನನ ಮದಿಮೆಗೆ ಪನ್ಪುನಿಗೆ ಆರ್ನ ಮದಿಮೆಗೆ ಪನ್ಪೇರ್ಗೆ ಅಪಗ ಬರೋಡ್ಗೆ ಪನೊಂದುಲ್ಲೆರ್. ಲತ್ತಂಡ ಬಿತ್ ನುಂಗೆಲ್ ಮೀನು. ಓ ಲತ್ತಂಡ ಬಿತ್ಲ ನುಂಗೆಲ್ ಮೀನ. ಓಕೆ ಓಕೆ. ಸತೀಶನನ ಮದಿಮೆಗೆ ಪನ್ಪೇರ್ಗೆ ಬರೋಡ್ಗೆ. ಓಕೆ ಬರ್ಕ ಪನೊಂದುಲ್ಲೆರ್. ದೂರ ಆಪುಂಡು ನಿಗ್ಲೆಗ್ ಬರ್ರೆಗ್ ಪನೊಂದುಲ್ಲೆರ್ ಸತೀಶನ್ನೆ. ಆರ್ ಪನ್ಪುನ ಅಂದಾಜಿ ಇಜ್ಜೆರ ಅಂದ್. ಪನ್ಕ ಬಂಡೇರಿತ್ತೆ ಮದ್ಮೆ ಬರ್ರ ದೂರ ಆಪುಂಡು ನಿಗ್ಲೆ ಪನೊಂದುಲ್ಲೆರ್. ದೂರ ಅಂಡ ದಾನೆ ಮದಿಮೆಗ್ ಬರೋಲಿ ಅತೆ ಅನಸೂಯಕ್ಕ. ಆರ್ ಪಂಡ ಬರೋಲ್ಲೆ ಪಂಡಿಜೆರ್ಡ ಬರ್ರ ಅಂದ್. ಏತ್ ದೂರ ಅಂಡಲ ಸತೀಶನನ ಮದಿಮೆಗ್ ಒಂಜಿ ಬರ್ಕವೆ. ಈರ್ ಪಂಡ ಬರ್ಕ ಅನ್ನ ಪನೊಂದುಲ್ಲೆರ್ ಅನ್ಸೂಯಕ್ಕ. ಸತೀಶನ ಈರ್ ಪಂಡ ಬರ್ಪೆರ್ ಈರ್ ದೂರ ಆಪುಂಡು ಪಂಡಿಜೆರ್ಡ ಬರಯರ್. ಅನಸೂಯಕ್ಕ ಆರ್ ಪನೊಂದುಲ್ಲೆರ್ ನಿಖಿಲ್ನ ಅಲ್ಪ ಫ್ರೀ ಹಾಲ್ ಇತ್ತುಂಡ ಅಲ್ಪನೆ ಆಪೆ ನಿಕ್ಲೆಗ್ ಪೂರ ಕೈತಲ ಆಪುಂಡು ಪನೊಂದುಲ್ಲೆರ್. ಅನಸೂಯಕ್ಕ ತೂಲೆ ಯಾರ್ ಪನ್ಪುನು. ನಿಖಿಲ್ನ ಅಲ್ಪ ಫ್ರೀ ಹಾಲ್ ಇತ್ತುಂಡ ಅಲ್ಪನೆ ಆಪೆ ನಿಕ್ಲೆಗ್ ಪೂರ ಕೈತಲ ಆಪುಂಡು ಪನೊಂದುಲ್ಲೆರ್. ಮಂಡುರಾಯರ್ ಬತ್ತೆರ್ ಪುರ್ರು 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 ಆಂಡ್ ಮುಜಿ ಸರ್ತಿ ಆಂಡ್. ಮಂಡೂರಾಯರ್ ಎಂಚಲ್ಲರು ಲೈವ್ಗ್ ಸ್ವಾಗತ ವನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್ ಲೈಕ್ ಕೊರ್ಜಾಡ್ ಒಂಜಿ ಲೈಕ್ ಕೊರ್ಲೆ ಮಂಡೂರಾಯರೆ. ದಾದಾ ಕಜಿಪು ಇನಿ ಕಜಿಪು ಮೀನು ಮಂಡೂರಾಯರೆ ಇರೆಗ್ ದಾದಾ ಕಜಿಪು ಇನಿ ಲೈಕ್ ಕೊರ್ಜಾಡ್ ಒಂಜಿ ಲೈಕ್ ಕೊರ್ಲೆ. ಓ ಮೀನ್ ಬೂತಾಯ್ ಮೀನಿ. ಬೂತಾಯ್ ಮೀನ್ ಮಂಡೂರಾಯರೆ. ಬರ್ಸ ಇತ್ತುಂಡ ಒಲ್ಪ ಆಂಡಲೆನಿ ಬರ್ಸ ಇತ್ತುಂಡ ಒಲ್ಪ ಆಂಡಲೆನಿ ಇಂದ್ ಕೇನುವೆರ್. ಬರ್ಸ ಇತ್ತುಂಡ ಒಲ್ಪ ಆಂಡಲ ಇನಿ ಇಂದ್. ನಿಕುಲು ದೇವಾಡಿಗನ ಕೇನೊಂದುಲ್ಲೆರ್ ಮಂಡೂರಾಯರೆ ಅತ್ತು ಅತ್ತು. ಅನಸೂಯಕ್ಕ ಫ್ರೀ ಹಾಲ್ ಇಜ್ಜನ್ನ ಪನೊಂದುಲ್ಲೆರ್. ಸತೀಶನ್ನ ಅನಸೂಯಕ್ಕ ಪನೊಂದುಲ್ಲೆರ್ ಫ್ರೀ ಹಾಲ್ ಇಜ್ಜಿಗೆ ಯಾರ್ನ ಉರುಡು. ಜ್ಯೋತಿ ಅಕ್ಕ ಬತ್ತೆರ್ ಹಲೋ ಜ್ಯೋತಿ ಅಕ್ಕ ಹಾಯ್ ಮಾತ್ರೆಗ್ಲ ಪನೊಂದುಲ್ಲೆರ್. ಹಾಯ್ ಜ್ಯೋತಿ ಅಕ್ಕ ಎಂಚಲ್ಲರು ಲೈವ್ಗ್ ಸ್ವಾಗತ ವನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್ ಲೈಕ್ ಕೊರ್ತಿಜಾಡ್ ಒಂಜಿ ಲೈಕ್ ಕೊರ್ಲೆ. ನಮ್ಮಲ್ಪ ಇಜ್ಜಾಂಡ್ ಪನೊಂದುಲ್ಲೆರ್ ಅಲ್ಪ ಫ್ರೀ ಹಾಲ್ ಇಜ್ಜಿಗೆ. ಸತೀಶನ್ನಗಿತ್ತೆ ಮದಿಮೆ ಆರ ಫ್ರೀ ಹಾಲೆ ಬೋಡ್ ಅತೆ. ಅನಸೂಯಕ್ಕ ಎಂಕುಲು ದೇವಾಡಿಗ ಪನೊಂದುಲ್ಲೆರ್ ಅನಸೂಯಕ್ಕ. ಬೂತಾಯಿ ತಿನ್ಪುನ ಬೋರಿಂಗ್ ಅವೆರ್ದ್ ಕೆದು ಮೀನ್ ಆವೊಲಿ ಪನೊಂದುಲ್ಲೆರ್ ಮಂಡೂರಾಯರೆ ಅಂದೆ. ಓ
ఎల్లెన అల్ప కండ ఉండి అన్న అందు జ్యోతి అక్క ఏనందులేరు దాదే జ్యోతి అక్క ఎల్లెన అల్ప ಕಂಡ ಉಂಡಿ ಅನ್ನ ದಾದೆ ನಿಗಲು ಹಾಲ್ ಕಾಸ್ಕೊರ್ಲೆ ಎಂಕ್ ಫ್ರೀ ಆಪುಂಡು ಅತ್ತ ಅಪ್ಪಗ ಪನಂದುಲ್ಲೆ ಸತೀಶ್ ಅನ್ನ ಓಕೆ ಓಕೆ ಸತೀಶ್ ಅನ್ನ ನಾಗೇಶ್ ಅನ್ನ ಕೊಡ್ತುನ ಕಾಸು ಉಂಡತೆ ಅಡ್ಡಿ ಅನ್ನ ವನಸ್ ಅಡ್ಡಿ ಅನ್ನ ನಮ್ಮ ಇಲ್ಲಾಗ ಬಲೆ ಪನಂದುಲ್ಲೆರ್ ಅನಸೂಯ ಅಕ್ಕ ಓ ಅನಸೂಯ ಅಕ್ಕನ ಇಲ್ಲಡೆ ಮದಿಮೆ ಆವಡಿಗೆ ಸತೀಶ್ ಅನ್ನ ಹಾಲ್ ಪೂರ ಬೊಡ್ಚಿಗೆ ಆರ್ನೆಲ್ಲಡೆ ಮದಿಮೆ ದೀಕ ಇರ್ನ ಪಲಾವ್ ಪನಂದುಲ್ಲೆರ್ ಜ್ಯೋತಿ ಅಕ್ಕ ಓಕೆ ಓಕೆ ಯಾನೊಂಜಿ ಪದ್ಯ ಪನ್ಪೆ ಪನಂದುಲ್ಲೆರ್ ಮಂಡುರಾಯರ್ ಪನ್ಲೆ ಪನ್ಲೆ ಮಂಡುರಾಯರೆ ಸವಿತಕ್ಕ ಬಂದರ ಹಾಯ್ ಎಂಚ ಉಲ್ಲಾರ ಮಾತೆರ್ಲ ಹಾಯ್ ಸವಿತಕ್ಕ ಎಂಕ್ಲು ಹುಷಾರಲ್ಲ ಇರ ಎಂಚ ಉಲ್ಲಾರ ಲೈವ್ಗೆ ಸ್ವಾಗತ ಒನಸಾಂಡ ಇರ್ನ ದಾದ ಸ್ಪೆಷಲ್ ಲೈಕ್ ಕೊರ್ಜಿ ಎರಡಂಜಿ ಲೈಕ್ ಕೊರ್ಲೆ ಏರಾಂಡ ಲೈಕ್ ಕೊರ್ಚಿ ಎರಡಂಜಿ ಲೈಕ್ ಕೊರ್ಲೆ ನಮನ ಇಲ್ಲದಲ್ಪ ಕಂಡ ಉಂಡು ಪಂಡೆ ಓ ಮದಿಮೆಗ್ ಓಕೆ ಓಕೆ ಇತ್ತೆ ಗೊತ್ತಾನ ಸತೀಶ್ ಅನ್ನ ಜ್ಯೋತಿ ಅಕ್ಕನ ಇಲ್ಲದಲ್ಪ ಕಂಡ ಉಂಡುಗೆ ಅವಳು ಮದಿಮೆ ಅವಳಿಗೆ ಪನೊಂದುಲ್ಲೇರು ಜ್ಯೋತಿ ಅಕ್ಕ ಕಂಡ ಉಂಡುಗೆ ಜ್ಯೋತಿ ಅಕ್ಕನ ಇಲ್ಲದಲ್ಪ ಅಲ್ಪಾವಳಿ ಪನೊಂದುಲ್ಲೇರು ಅವು ಕಾಸು ಬೊಕ್ಕ ಬೋಡು ಬಯಕೆಗಾವು ಗಿಪ್ಪುನ ಬೊಡ್ಚಿ ಓ ಅವು ಕಾಸು ಇತ್ತ ಮದಿಮೆನೆ ಆತುಜಿ ಯಾರು ಕೊಡ್ತನ ಕಾಸು ಬಯಕೆಗಾವು ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಜೋವನೆರ್ಡ ಇಲ್ಲಲ್ ಬಾರಿ ಗಮ್ಮತ್ತು ವಾ ಪರ್ಪಟ ಜವನೆರ್ನ ಇಲ್ಲಲ್ ಪನೊಂದುಲ್ಲೇರು ಮಂಡುರಾಯರು ಮಂಡುರಾಯರ್ನ ಪದ್ಯದುಲೆ ಜವನೇರ್ನ ಇಲ್ಲಲ್ ಬಾರಿ ಗಮ್ಮತ್ತು ವಾ ಪರ್ಪಟ ಜವನೇರ್ನ ಇಲ್ಲಲ್ ಪನೊಂದುಲ್ಲೇರು ಮಂಡುರಾಯರು ವಸಂತ್ ಬ್ರದರ್ ಲೈಕ್ ಬತ್ತುಂಡ ಓಕೆ ಲೈಕ್ ಬತ್ತುಂಡು ಥ್ಯಾಂಕ್ ಯು ಲೈಕ್ ಕೊರ್ನೆಕ್ ಒನಸಾಂಡ ಇರ್ನ ದಾದ ಸ್ಪೆಷಲ್ ಇರೆಗ್ ಕಂಡದಾಯಗ್ ಗೊಬ್ಬರೆಗ್ ಕ್ರಿಕೆಟ್ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಮದಿಮೆ ಆರಾಮಾರ ಇರೆಗ್ ಹಾಲ್ಗ್ ಕಾಸು ಕೊರೊಡತೆ ಕಂಡೊಡ್ದಿಕ್ಕ ಪನ್ನಿ ಜ್ಯೋತಿ ಅಕ್ಕನ ಇಲ್ಲದಲ್ಪ ಉಂಡುಗೆ ಕಂಡ ಅವಲೇರ್ನ ಮದಿಮೆ ದೀಲೆ ಕ್ರಿಕೆಟ್ ಗೊಬ್ಬರ ಹತ್ತು ಮಾರ್ರೆ ದೆಂಬು ಅತ್ತ ಪನೊಂದುಲ್ಲೇರು ದೊಂಬಣ್ಣ ಮರಿಯಲಡಾಲೆ ಸತೀಶ್ ಅನ್ನ ಬರ್ಸ ಬರೊಂದು ಇಪ್ಪುಂಡತೆ ಅವು ತಗಡ್ ಸೀಟ್ ಪಾಡಲಿಜ್ಜಿಂಡ ಹೇಮಕ್ಕ ಬತ್ತೇರು ಇನಿ ಒಗ್ಗಟ್ಟು ಇಜ್ಜತೆ ಪನೊಂದುಲ್ಲೇರು ಹೇಮಕ್ಕ ಇನಿ ಒಗ್ಗಟ್ಟುಗು ರಜೆ ಈರು ಒಗ್ಗಟ್ಟಿತ್ತನ ಬರ್ಪು ಜರತೆ ಲೈವ್ಗು ಹೇಮಕ್ಕ ಎಂಚೊಲ್ಲರ ಒನಸಾಂಡೆ ದಾದ ಸ್ಪೆಷಲ್ ಇರೆಗ್ ಸವಿತಕ್ಕ ಒನಸಾಂಡ್ ಅಣ್ಣ ಮುರುಮೀನ್ ಫ್ರೈಲ ಟೊಮೆಟೊ ಸಾಂಬಾರ್ ಇರೆಗ್ ದಾದೆ ಸ್ಪೆಷಲ್ ಅನ್ನ ಎಂಕ್ ಮೀನ್ ಬೂತಾಯಿ ಸವಿತಕ್ಕಾಗ ಮುರುಮೀನ್ ಫ್ರೈಲ ಟೊಮೆಟೊ ಸಾರ್ಗೆ ಓ ಜವನೆರತ್ ಜೋವಿನೆರ್ನ ಒಂದು ಏನ್ 2010 ಕ್ರಿಯೇಟ್ ಮಲ್ತಿನ ಪದ ಓಕೆ ಓಕೆ ಇನಿ ರಜೆ ಒಗ್ಗಟ್ಟುಗು ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಹೇಮಕ್ಕ ಪೋಡ್ಗೆ ಪುಂಡಿ ಇನಿ ಒಗ್ಗಟ್ಟು ಇಜ್ಜ ಅನ್ಕೇನೊಂದು ಬತ್ತೇರು ಹಾಯ್ ಹೇಮಕ್ಕ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಸವಿತಕ್ಕ ಹಾ ಓಕೆ ಪನೊಂದುಲ್ಲೇರು ಹೇಮಕ್ಕನ ಒಂತೆ ಕಾಸು ಕೊರ್ರೆಗ್ ಉಂಡು ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಅಂದೆ ಹೇಮಕ್ಕ ಇರ್ನ ಕಾಸು ಕೊರ್ರೆ ಉಂಡು ಗೆತೆ ಒಂತೆ ಸತೀಶ್ ಅನ್ನೆ ಪನೊಂದುಲ್ಲೇರು ಏತು ಕೊರ್ರೆ ಸತೀಶ್ ಅನ್ನ ಅರ್ನ ಕಾಸು ಹಾಯ್ ಸವಿತಕ್ಕ ಅಡ್ಡ ಬುರಿಯೆ ಪನೊಂದುಲ್ಲೇರು ಸತೀಶ್ ಅನ್ನೆ
ಸವಿತಕ್ಕ ಸತೀಶ್ ಅನ್ನ ಅಡ್ಡ ಬೂರಿಯರ್ಗೆ. ಸವಿತಕ್ಕ ಓಲೆ ರಿಜ್ಜೆರ ಅಂದು ಸತೀಶ್ ಅನ್ನ ಈರ್ ಲಕ್ಕಲೆ ಆ ರಿಜ್ಜೆರ ಅಂತಲೆ ಜಾಸ್ತಿ ಇಜ್ಜಿ ಕೊರ್ರೆಗ್ ಆರು ಕೇನುಜೇರು ಎಡ್ಡೆ ಜನ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಅಂದತೆ ಯಾರು ಕೇನುಜೇರು ಮಲ್ಲೆಜ್ಜತೆ ಜಾಸ್ತಿ ಇಜ್ಜತೆ. ಓ ಸವಿತಕ್ಕ ಒಲ್ಲೆರ್ ಬೇಗ ಲಕ್ಲೆ ಸತೀಶ್ ಅನ್ನ ಪನೊಂದುಲ್ಲೆರ್ ಸವಿತಕ್ಕ. ಸತೀಶ್ ಅನ್ನ ಬೇಗ ಲಕ್ಲೆ ಸತೀಶ್ ಅನ್ನ ಪಂಡೆರ್ ಸವಿತಕ್ಕವೇ. ಉಲ್ಲೇರು ಲಕ್ಕಿ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಓ ಲಕ್ಕ್ಯಾರೇ ಓಕೆ ಓಕೆ. ವನ ಸಾಂಡೆ ಸತೀಶ್ ಅನ್ನ ಅಂದ್ಕೇನೊಂದುಲ್ಲೆರ್ ಅನಸೂಯ ಅಕ್ಕ. ಸತೀಶ್ ಅನ್ನ ಈರ್ನ ವನ ಸಾಂಡೆ ಅಂದ್ ಅನಸೂಯ ಅಕ್ಕ ಕೇನೊಂದುಲ್ಲೆರ್. ಸತೀಶ್ ಅನ್ನೆ ಪನೊಂದುಲ್ಲೆರ್ ಯಾನ್ ಅಡ್ಡ ಬೂರಿ ಬೊಕ ಸೀದಾ ಪೋಪುನು ಮಾರ ಯಾರು ಪನೊಂದುಲ್ಲೆರ್ ಏರ್ ಸವಿತಕ್ಕ ಕತೆ. ಸವಿತಕ್ಕ ಆರ್ ಅಡ್ಡ ಬೂರಿ ಕೂಡ್ಲೆ ಏರ್ ಸೀದಾ ಪೋಯಾರ್ಗೆ ಅರೆನ್ ಲಕ್ಕರ ಏರ್ಲ ಪಂಡಿಜೇರ್. ಯಾನ್ ಲೈವ್ಡು ಇತ್ತೆಂಡಲ ಇಜ್ಜಿ ಪನ್ಪರ್ ಅನ್ನ ಪನೊಂದುಲ್ಲೆರ್ ಇತ್ತಾರೆ ಸವಿತಕ್ಕ. ಓಕೆ ಓಕೆ ಸ್ವಾರಿ ಸ್ವಾರಿ ಇರು ಉಲ್ಲಾರ ಇಜ್ಜಾರ ಅಂದ್ ಗೊತ್ತಾಜಿ ಪಂಡ ಸತೀಶ್ ಅನ್ನ ಎಡ್ಡೆ ಬೂರಿ ಪಂಡೇರ್ ಅಂಚ ಇರು ಲಕ್ಕರ ಪಂಡಿಜಾರತೆ ಅಂಚೋಲ್ಲ ಇಜ್ಜಾರ ಅಂದ್ ಪನ್ನಿ. ವನ ಸಾಂಡೆ ಎನ್ನ ಅನಸೂಯ ಅಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಅನಸೂಯ ಅಕ್ಕ ಅಂದೇ ಪನೊಂದುಲ್ಲೆರ್. ಕೆಪ್ಪು ಮುಪ್ಪ ಆಪುಂಡು ಬೇಜಾರು ಮಲ್ಪಡೆ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಸವಿತಕ್ಕ ಕೆಪ್ಪು ಮುಪ್ಪ ಆಪುಂಡು ಬೇಜಾರು ಮಲ್ಪಡೆ ಎಂದು ಸತೀಶ್ ಅನ್ನೆ ಪನೊಂದುಲ್ಲೆರ್. ಇಲ್ಲಾಡು ಸೌಖ್ಯನೇ ಮಾತೆರ್ಲ ಅನ್ನ ಅಂದ್ ಅನಸೂಯ ಅಕ್ಕ ಕೇನೊಂದುಲ್ಲೆರ್. ಸತೀಶ್ ಅನ್ನ ಈರ್ನ ಇಲ್ಲಾಡು ಪೂರ ಸೌಖ್ಯನೇ ಮಾತೆರ್ಲ ಅನಸೂಯ ಅಕ್ಕ ಕೇಂಡೇರ್. ಮೂಜಿ ಜನ 5 ಜನ ಉಲ್ಲೇರ್ ಐಡ್ಡ್ ಪಾತೆರ್ಲೆ ಕಮೆಂಟ್ ಮಲ್ಪ್ಲೆ. ಎನ್ನ ಇಲ್ಲಾಡ್ ಸೂಪರ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಎನ್ನ ಇಲ್ಲಾಡ್ ಸೂಪರ್ ಪಂಡೆರ್ ಸತೀಶ್ ಅನ್ನೆ. ಅಂದೇ ಪನೊಂದುಲ್ಲೆರ್ ಅನಸೂಯ ಅಕ್ಕ. ಸವಿತಕ್ಕ ಪನೊಂದುಲ್ಲೆರ್ ಮುರಾಣಿ ಆರ್ ಯಾನ್ ಪನಂದೆನೆ ಲಕ್ಕದೆರ್ ಅತ್ತೆ ಪನೊಂದುಲ್ಲೆರ್. ಸತೀಶ್ ಅನ್ನ ಮುರಾಣಿ ಸವಿತಕ್ಕ ಪನಂದೆನೆ ಇರ್ ಲಕ್ಕದರ್ಗೆ ಅತ್ತೆ. ನೀರ್ ಪನಂದೆ ದಾಯಿ ಲಕ್ಕಿನಿ ಸತೀಶ್ ಅನ್ನ ಮುರಾಣಿಗೆ. ಮುರಾಣಿ ಆರ್ ಪನಂದೆನೆ ಇರ್ ಲಕ್ಕದರ್ಗೆ ಅಲೆ ಮೂಲ್ ಪನೊಂದುಲ್ಲೆರ್ ಸವಿತಕ್ಕ. ಈರ್ನ ವನ ಸಾಂಡೆ ಅನಸೂಯ ಅಕ್ಕ ಎಂಚ ಉಲ್ಲಾರ್ ಪೂರ ಅಂದ್ ಕೇನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಅನಸೂಯ ಅಕ್ಕ ಈರ್ನ ವನ ಸಾಂಡೆ ಈರ್ನ ಇಲ್ಲಾಡ್ ಪೂರ ಎಂಚ ಉಲ್ಲೆರ್ ಅಕ್ಕ ಅಂದ್ ಕೇನೊಂದುಲ್ಲೆರ್.
ಗುಡ್ ನೈಟ್ ಅಣ್ಣ ಅಕ್ಕನಿಯಾನ್ ಕೇಂಡೆ ಪನ್ಲೆ ಲೈವುಡು ಇತ್ತಿನ ಮಾತ್ರೆಗ್ಲ ಗುಡ್ ನೈಟ್ ಎಲ್ಲ ತಿಕ್ಕಗ ಪನಂದುಲೆರ್ ಅನುಸೂಯಕ್ಕ ಪಿದಾಡಿಯರು ಓಕೆ ಅನುಸೂಯಕ್ಕ ಐತ್ ಪೊರ್ತು ಲೈವ್ಡ್ ಬತ್ತ ಸಪೋರ್ಟ್ ಮಾಡ್ತಾರ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ಗುಡ್ ನೈಟ್ ಇರೆಗ್ಲ ಎಲ್ಲೆ ಬಲೆ ಲೈವ್ಗು ಓಕೆ ಥ್ಯಾಂಕ್ ಯು. ಅಶು ಹಾಯ್ ನಮಸ್ತೆ ಅಶು, ಹೇಗಿದ್ದೀರಾ? ಊಟ ಆಯ್ತಾ? ಏನು ಸ್ಪೆಷಲ್? ಲೈವಿಗೆ ಸ್ವಾಗತ. ಲೈಕ್ ಕೊಡದಿದ್ದ ಲೈಕ್ ಕೊಡಿ ಅಶು. ಅನಸೂಯಕ್ಕ ಸೂಪರ್ ಅನ್ನಪ್ಪ ನಂದುಲ್ಲೇರ್ ಲೈಕ್ ಡನ್ ಥ್ಯಾಂಕ್ ಯು ಅಶು. ಏರಾ ಪಂಡೇರ್ ದಾಯಗ್ ಅಡ್ಡ ಬೂರ್ದರ್ ಲಕ್ಲೆ ಪಂಡರ್ ಐಕ್ ಲಕ್ಕಿಯೇ ಈರ್ನ ಸುದ್ದಿ ಇಜ್ಜಿ ಪನಂದುಲ್ಲೇರ್ ಸತೀಶ್ ಅನ್ನೆ ಸವಿತಕ್ಕ ಏರಾ ಪಂಡೇರ್ಗೆ ಮುರಣಿ ದಾಯ ಅಡ್ಡ ಬೂರ್ ಯಾರು ಲಕ್ಲೆ ಪಂಡೇರ್ಗೆ ಐಕಾರ್ ಲಕ್ಕಿಯನಿಗೆ ಈರ್ನ ಸುದ್ದಿ ಇಜ್ಜಿಗೆ ಐಕ ಲಕ್ಕಿಯರಿಗೆ ಯಾರು ಕ್ವಶನ್ ಇದೆಯಾ ಅಶು? ಇವತ್ತು ಇಲ್ಲ ಅಶು, ಇವತ್ತು ಒಗ್ಗಟ್ಟಿನ ಕಾರ್ಯಕ್ರಮ ಮಾಡಲಿಲ್ಲ. ನಾಳೆ ನೋಡಬೇಕು ಎಂತ ಅಂತ. ಅದು ಕ್ವಶನ್ ಎಲ್ಲ ಇತ್ತು, ಅದು ಫುಲ್ ಲಾಂಗ್ ಇರ್ತದೆ, ಅದು ಅರ್ಥ ಮಾಡಲಿಕ್ಕೆ ಕೂಡ ಕಷ್ಟ, ಅದಕ್ಕೆ ಇವತ್ತು ಮಾಡಲಿಲ್ಲ. ಅದು ಎಲ್ಲ ಸಣ್ಣ ಸಣ್ಣ ಕ್ವಶನ್ ಎಲ್ಲ ಕೇಳಿ ಆಗಿದೆ, ಮತ್ತು ಬೇರೆ ಸಿಗಲಿಲ್ಲ, ಹಾಗೆ ಇವತ್ತು ಮಾಡಲಿಲ್ಲ. ಇವತ್ತು ರಜೆ ಗೌರ್ಮೆಂಟು ಸತೀಶ್ ಅನ್ನೇವನಂದಲೇರು ಇವತ್ತು ಗೌರ್ಮೆಂಟ್ ರಜೆ. ಅಡ್ಡ ಬಿದ್ದವರು ಸರ್ತಾಗಿ ಎದ್ದು ನಿಲ್ಲಿ ಜನರೇ ಪನಂದಲೆ ರಾಶು. ಸತೀಶ್ ಅನ್ನ ಅಡ್ಡ ಬಿದ್ದವರು ಸರ್ತಾಗಿ ಎದ್ದು ನಿಲ್ಲಿ ಜನರೇ ಪನಂದುಲೇರು. ಆಂಡಲ ಎಂಕ ಅಡ್ಡ ಬೂರ್ನೆಕ್ ಲಕ್ಕೆರೆ ಯಾನೆ ಪನೊಡತೆ ಪನೊಂದುಲೆರ ಒಂದು ಸವಿತಾಕ ಇರ್ಪನ್ನೆ ಕರೆಕ್ಟ್. ಸತೀಶ್ ಅನ್ನ ಆಂಡಲ ಅರೆಗ್ ಅಡ್ಡ ಬೂರ್ನೆಕ್ ಆರ್ ಲಕ್ಕರ ಪನಂದ ಇರ್ ಲಕ್ಕೆರತೆ ಆರ್ ಲಕ್ಕರ ಪನೊಡತೆ ಐದು ಬುಕ್ಕ ಇರ್ ಲಕ್ಕೊಡಿತ್ತನತೆ ಇನ್ನು ಸವಿತಾಕ ಪನೊಂದುಲೇರು. ಸಣ್ಣ ಕ್ವಶನ್ ಸುಣ್ಣದ ಬೊಟ್ಟು. ಓ ಅಶು, ಸಣ್ಣ ಕ್ವಶನ್ ಸುಣ್ಣದ ಬೊಟ್ಟು. ಅಶು, ನಿಮ್ಗೇನಾದರೂ ಗೊತ್ತಿದ್ರೆ ಕೇಳಿ ಒಗ್ಗಟ್ಟು ನೋಡುವ, ಯಾರಾದರೂ ಆನ್ಸರ್ ಕೊಡ್ತಾರೆ ನೋಡುವ, ನಿಮಗೆ ಗೊತ್ತಿದ್ರೆ ಕೇಳಿ. ಈರ್ ಪನ್ನಗ ಮುಲ್ಪ ಎಂಕ್ ಲಕ್ಕಾರೆ ಆಂಡ್ ಲಕ್ಕವೇರಂದು ಪನೊಂದುಲ್ಲೇರು. ಈರ್ ಪನ್ನಗ ಮುಲ್ಪ ಎಂಕ್ ಲಕ್ಕವೇರಂದು ಪನೊಂದುಲ್ಲೇರು ಅಶು. ಅಶು ಹೊರಟ್ರಾ? ಓಕೆ ಬಾಯ್, ಶುಭರಾತ್ರಿ ಆಲ್. ಲೈಕ್ ಕೊಟ್ಟೆ ಬಾಯ್. ಓಕೆ ಓಕೆ ಅಶು, ಎಷ್ಟೊತ್ತು ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದೀರಿ, ತುಂಬ ಧನ್ಯವಾದಗಳು ನಿಮಗೆ. ಓಕೆ ಬಾಯ್, ಗುಡ್ ನೈಟ್. ನಾಳೆ ಬನ್ನಿ ಲೈವಿಗೆ, ಬಾಯ್. ಸತೀಶ್ ಅಣ್ಣ ಲಕ್ಕವರ್ ಓಕೆ ಲಕ್ಕವೇರ್ ಜೋಕೆ ಪನೊಂದುಲ್ಲೇರು ಅಶು. ಸತೀಶ್ ಅಣ್ಣ ಲಕ್ಕವರು ಓಕೆಗೆ ಲಕ್ಕವೇರು ಓಕೆ ಜೋಕೆ ಪನೊಂದುಲ್ಲೇರು. ರಜೆ ಮಾಡಬೇಡಿ ಸಂಬಳ ಕೊಡಲ್ಲ ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ರಜೆ ಮಾಡಬೇಡಿ ಸಂಬಳ ಕೊಡಲ್ಲ. ಸತೀಶ್ ಅಣ್ಣ ಅಶು ಪಂಡೇರ್ ತುಲೆ ಲಕ್ಕವರು ಓಕೆ ಲಕ್ಕವೇರು ಜೋಕೆ ಪನೊಂದುಲ್ಲೇರು. ಸತೀಶ್ ಅಣ್ಣ ತೆಲ್ಕೆ ಬತ್ತನು ಮೂಜಿ ಮೋನೆಟ್ ತೆಲ್ತೊಂದುಲ್ಲೇರು ಸತೀಶ್ ಅನ್ನೆ. ಮೂಜಿ ಜನ ಒಳ್ಳೆ ರೈಡ್. ದಾಣೆ ಅನ್ನ ಅಕ್ಕ ಹೆಜ್ಜರ ಅಲ್ಲಿ ಉಲಾಯಿಲ್ಲ ಅಲ್ಲಿ ಬಾಲೆ ಸ್ವಲ್ಪ ಏರ್ಲೆ ಜಮ್ಮ ಹೆಜ್ಜರಿನಿ ಅಂಚ
ಸವಿತಕ್ಕ ದೂರ ಪೋಯರು ಸುದ್ದಿ ಇಜ್ಜಿ ಪನೊಂದುಲ್ಲೇರು ಸತೀಶನ್ನೇ. ಸವಿತಕ್ಕ ಉಲ್ಲೇರು ಸತೀಶನ್ನ ಉಲ್ಲೇರು ಬತ್ತೇರು ಪನೊಂದುಲ್ಲೇರು ಉಲ್ಲೇರು ಅಶು ಪನೊಂದುಲ್ಲೇರು ಸಂಬಳ ಇಲ್ಲಾದ್ರೂ ಇವಾಗ ಗಿಂಬಳ ಜಾಸ್ತಿ ಪನೊಂದುಲ್ಲೇರು ಸತೀಶನ್ನ. ಅಶು ಪನೊಂದುಲ್ಲೇರು ಸಂಬಳ ಇಲ್ಲಾದ್ರೂ ಇವಾಗ ಗಿಂಬಳ ಜಾಸ್ತಿ ಪನೊಂದುಲ್ಲೇರು. ರೋಷನ್ ಬ್ರದರ್ ಬತ್ರ. ಹಾಯ್ ರೋಷನ್ ಬ್ರದರ್, ಲೈವ್ಗೂ ಸ್ವಾಗತ. ಎಂಚಲರ್ ಬ್ರದರ್ ಒನಸಾಣೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಚಿ ಜಡನಿ ಲೈಕ್ ಕೊರ್ಲೆ ರೋಷನ್ ಬ್ರದರ್ ಲೈಕ್ ಕೊರ್ಲೆ ಅವಿ. ಅಶು ಓಕೆ ಬಾಯ್, ಗುಡ್ ನೈಟ್, ಸ್ವೀಟ್ ಡ್ರೀಮ್ಸ್. ನಾಳೆ ಬನ್ನಿ. ಓಕೆ ಬಾಯ್. ಗುಡ್ ನೈಟ್ ಬಾಯ್ ಪನಂದುಲ್ಲೇರು ಸತೀಶನ್ನೆಲ್ಲ. ರೋಷನ್ ಬ್ರದರ್ ಲೈಕ್ ಕೊರ್ಲೆ. ರೋಷನ್ ಬ್ರದರ್ ಲೈಕ್ ಕೊರ್ಜಾರೆ. ಗುಡ್ ನೈಟ್ ಪನೊಂದುಲ್ಲೇರು. ಓಕೆ ಗುಡ್ ನೈಟ್ ಇರೆಗ್ಲ ಬಾಯ್. ಅಶು ಪನೊಂದುಲ್ಲೇರು ಗಿಂಬಳ ಇಲ್ಲಾದ್ರೂ ಊರಿಗೆ ಹೋಗಿ ಕಂಬಳ ನೋಡಿ. ಓ ಸೂಪರ್. ಅರ್ಥವತ್ತಾದ ಮಾತುಗಳು ಅಶು ಅವರ ಕಡೆಯಿಂದ. ಗಿಂಬಳ ಇಲ್ಲಾದ್ರೂ ಊರಿಗೆ ಹೋಗಿ ಕಂಬಳ ನೋಡಿ ಪನೊಂದುಲ್ಲೇರು. ಕಂಬಳ ನೋಡಿ ಸತೀಶನ್ನ. ಸತೀಶನ್ನೇ ಡನ್ ಪನೊಂದುಲ್ಲೇರು. ಸತೀಶನ್ನ ಕಂಬಳ ತೂಪಾರೇರು. ಗಿಂಬಳ ಇಲ್ಲಾದ್ರೂ ಊರಿಗೆ ಹೋಗಿ ಕಂಬಳ ನೋಡಿ. ಗುಡ್ ಸತೀಶನ್ನೇ ಗುಡ್ ಪಂಡೇರು. ಮೂಜಿ ಜನ ಉಲ್ಲೇರ ಇಡ್ಡು. ನಾಲ್ಕು ಜನ ಹೈಡ್ ಉಲ್ಲೇರು ಸತೀಶನ್ನ ಪಾತೆರ್ಲೆ. 4 ಜನ ಉಲ್ಲೇರು. ಅಶು ಪನೊಂದುಲ್ಲೇರು ಅರ್ಥವಾದ ಮಾತು ಲೈವ್ ನೀಟಾಗಿ ಕೇಳುವವರು ಕಿವಿಯಂತೂ ಸರ್ತವಾಗಿರುತ್ತದೆ ಪನೊಂದುಲ್ಲೇರು ಅಶು. ಓಕೆ ಅರ್ಥವಾದ ಮಾತು ಲೈವ್ ನೀಟಾಗಿ ಕೇಳುವವರು ಕಿವಿ ಅಂತೂ ಸರ್ತವಾಗಿರುತ್ತದೆ. ಅಶು ಪಂಡ್ದು ತೆಲ್ತೊಂದುಲ್ಲೇರು. ಎಲ್ಲೆ ಬಲೆ ಉಂಡೆ ಅನ್ನಾಗು ಎಲ್ಲೆ ಬೇಲೆ ಉಂಡೆ ಅನ್ನಾಗು. ಎಲ್ಲೆ ಬೇಲೆ ಉಂಡು ಸತೀಶನ್ನ ಎಲ್ಲೆ ಶನಿವಾರತ್ತೆ. ಸ್ವಲ್ಪ ನಿಲ್ಲಿ ದನಿ ಅರ್ಜೆಂಟು ಪನೊಂದುಲ್ಲೇರು ಸತೀಶನ್ನೇ. ಸ್ವಲ್ಪ ನಿಲ್ಲಿದನಿ ಅರ್ಜೆಂಟು. ಯಾಕೆ ಅರ್ಜೆಂಟು? ಎಲ್ಲೆ ಬೇಲೆ ಉಂಡು ಸತೀಶನ್ನ ಬರ್ಪರ ಬೇಲೆಗ್. 4 ಜನ ಐಡ್ ಉಲ್ಲೇರು. ಕಮೆಂಟ್ ಮಲ್ಪ್ಲೆ ಪಾತೆರ್ಲೆ. ನನಗೆ 4 ನಿಮಿಷ ಇಪ್ಪುನು ಲೈವ್ ಆತೆ ಬೊಕ್ಕ ಎಂಡ್ ಮಲ್ಪುನು. ಬೇಗ ಪಾತೆರ್ಲೆ. ಸ್ವಲ್ಪ ಬಜೆಗಳಿಡ 10 ಸತೀಶನ್ನ ಮೂಲೆ ತೆಲ್ಲಾರ್ಡೆ ಎಂಕಲ್ನ ಊರುಡೆ
ಬಜೆವಲ್ ಇಡತ್ತೆ ಎಂಕಲ್ನ ಊರುಡೆ ಡ್ರೋನ್ ಪ್ರತಾಪ್. ಹಾಯ್ ಡ್ರೋನ್ ಪ್ರತಾಪ್. ಬಾರಿ ಬಾಸ್ ಡ್ರೋನ್ ಪ್ರತಾಪ್ ಎಂಚೊಲ್ಲಾರ ಒನಸಾಣೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಚೆ ಲೈಕ್ ಕೊರ್ಲೆ ಡ್ರೋನ್ ಪ್ರತಾಪ್ ಅವೇ ಅಶು ಪನೊಂದುಲ್ಲೆರ್ ಎಲ್ಲೆ ಬಲೆ ಇನಿ ಬಲೆ ಪೂರ ಬುಡ್ಲೆ ಲೈವ್ ನಡಪಲೆ ಪನೊಂದುಲ್ಲೆರ್ ಅಶು. ಓಕೆ ಓಕೆ ಥ್ಯಾಂಕ್ ಯು ಅಶು. ಎಲ್ಲೆ ಬಲೆ ಇನಿ ಬಲೆ ಪೂರ ಬುಡ್ಲೆ ಲೈವ್ ನಡಪಲೆ ಪನೊಂದುಲ್ಲೆರ್. ಡ್ರೋನ್ ಪ್ರತಾಪ್ ಉಂಡರಾಕೆ ನಂದುಲ್ಲೆರ್ ಒನಸಾಂಡ್ ಬ್ರದರ್ ಈರ್ನ ಒನಸಾಂಡೆ ದಾದಾ ಸ್ಪೆಷಲ್. ಧೋನಿ ಅನ್ನೆ ಯಾನ್ ಪನೊಂದುಲ್ಲೆರ್ ಓಕೆ ಓಕೆ. ಈರ್ ಲೈಕ್ ಕೊರ್ತಿಜಾರ ಬ್ರದರ್ ಲೈಕ್ ಕೊರ್ಲೆ. ಧೋನಿ ಅನ್ನ ಲೈಕ್ ಕೊರ್ಲೆ. ಸತೀಶ್ ಅನ್ನೆ ಪನೊಂದುಲ್ಲೆರ್ ಅಶು ಅರೆಗ್ ತುಳು ಬರ್ಪುಂಡು ಒರ ಒರ ದಾನೆ ಕನ್ನಡ ಪಾತೆರ್ನು ಪನೊಂದುಲ್ಲೆರ್. ಅಶು ಒರ ಒರ ದಾನೆ ಕನ್ನಡ ಪಾತೆರ್ನು ಅರೆಗ್ ತುಳು ಬರ್ಪುಂಡು ಸತೀಶ್ ಅನ್ನೆ ಪನೊಂದುಲ್ಲೆರ್. ಆರು ತುಳುತ್ತಾರೆ ಸತೀಶ್ ಅನ್ನ ಆರು ಹೊರಾರ ಮಾತ್ರ ಕನ್ನಡ ಪಾತೆರ್. ಹಾ ಬಾಸ್ ಪನೊಂದುಲ್ಲೆರ್ ಡ್ರೋನ್ ಪ್ರತಾಪ್ ಓಕೆ ಓಕೆ ಲೈಕ್ ಕೊರಿಯರೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೆಕ್ ಇರ್ನ ಒನಸಾಂಡೆ ದಾದಾ ಸ್ಪೆಷಲ್. ಅಶು ಪನೊಂದುಲ್ಲೆರ್ ಕನ್ನಡ ತಾಯಿನಾಡು ಹುಟ್ಟಿದ್ದು ತುಳುನಾಡು ಪನೊಂದುಲ್ಲೆರ್ ಸೂಪರ್ ಸೂಪರ್. ಸತೀಶ್ ಅನ್ನ ಅಶು ಪನೊಂದುಲ್ಲೆರ್ ಕನ್ನಡ ತಾಯಿನಾಡು ಹುಟ್ಟಿದ್ದು ತುಳುನಾಡು. ಸತೀಶ್ ಅನ್ನೆ ಗುಡ್ ಪನೊಂದುಲ್ಲೆರ್. ಡ್ರೋನ್ ಪ್ರತಾಪ್ ಕೋರಿ ಓ ಸೂಪರ್ ಕೋರಿ ಸ್ಪೆಷಲ್ ಇರೆಗತೆ. ಅಶು ದಾದಾ ಸ್ಪೆಷಲ್ ಇರೆಗ್ ಇರ್ನ ಒನಸಾಂಡೆ. ಅಶು ಇರೆಗ್ ದಾದಾ ಸ್ಪೆಷಲ್. ಅಶು ಪನೊಂದುಲ್ಲೆರ್ ಗುಡ್ ಓಕೆ ಕೋರಿಗ್ ಫುಡ್ ಯಾಕೆ ಪನೊಂದುಲ್ಲೆರ್ ಸತೀಶ್ ಅನ್ನ. ಅಶು ಈರ್ಡಕ್ಕೇನೊಂದುಲ್ಲೆರ್ ಈರ್ ಗುಡ್ ಪಂಡರತ್ತ ಐಕ್ ಪನೊಂದುಲ್ಲೆರ್ ಗುಡ್ ಓಕೆ ಕೋರಿಗ್ ಫುಡ್ ಯಾಕೆ ಪನೊಂದುಲ್ಲೆರ್. ಅಶು ಸತೀಶ್ ಅನ್ನ ಉಲ್ಲಾರ ಕೋರಿಗ್ ಫುಡ್ ಯಾಕೆಂದು ಈರೆ ಪನ್ಲೆ ಸತೀಶ್ ಅನ್ನ ಅವೇ ಆರ್ ಕೇಂಡೆರತ್ತೆ. ಸ್ಪೆಷಲ್ ಮಾಡಕ್ಕೆ ಹೋದರೆ ಫ್ಯಾಷಿಯಲ್ ತೊಂದರೆ ಆಗುತ್ತೆ. ಓ ಸ್ಪೆಷಲ್ ಮಾಡಕ್ಕೆ ಹೋದರೆ ಫ್ಯಾಷಿಯಲ್ ತೊಂದರೆ ಆಗುತ್ತೆ ಪನೊಂದುಲ್ಲೆರ್ ಅಶು ಅಂದೆ. ಓ ಅಂಚನೆ ಆರ್ ಗುಡ್ ನೈಟ್ ಎಕಡ್ ಪಂತೆರ್ ಒಂಜಿ ನಿದ್ರೆ ಆತು ಪೋರೆಗ್ ಮನಸಿಜ್ಜಾರೆಗ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಅಶು ಈರ್ ಗುಡ್ ನೈಟ್ ಎಕಡ್ ಪಂತರ್ಗೆ ಒಂಜಿ ನಿದ್ರೆ ಆತುಗೆ ಇರೆಗ್ ಪೋರೆಗ್ ಮನಸಿಜ್ಜಿಗೆ ಸತೀಶ್ ಅನ್ನೆ ಪನೊಂದುಲ್ಲೆರ್. ಇಪ್ಪಡ್ ಸತೀಶ್ ಅನ್ನ ಲೈವ್ಡು ದೂರ ಪೋಪಿನಿ ಇಪ್ಪಡಾರ್ ಪಾತೆರೊಂದುಲ್ಲೆರ್ ಎಡ್ಡೆ ಕೂಡ ತೆಲ್ಪೆರ್ ಅಂಚ ಪಂಡ್. ಮೂಜಿ ಜನ ಉಲ್ಲೆರ್ ಐಡ್ಡ್ ಬೋಡು ಜನ ಎಂಕ್ಲೆಗ್ ಉಂತಿ ಪನೊಂದುಲ್ಲೆರ್ ಸತೀಶ್ ಅನ್ನ ಅಂದಂದು ಜನ ಬೋಡು ಉಂತುಲೆ ಏರ್ಲ ಪೋರ್ಚಿ ಲೈವ್ ಬುಡ್ದು ಪೋರ್ಚಿ ಏರ್ಲ.
ಒಂಜಿ ನಿದ್ರೆ ಗಂಜಿ ಉಂಡರೆ ಮಾತ್ರ ಬರುತ್ತೆ ಪನೊಂದುಲ್ಲೆ ರಾಶು. ಸತೀಶಣ್ಣ ಒಂಜಿ ನಿದ್ರೆ ಗಂಜಿ ಉಂಡರೆ ಮಾತ್ರ ಬರುತ್ತೆ ಪನೊಂದುಲ್ಲೇರು. ಗಂಜಿ ಉಂಡರೆ ಒಂಜಿ ನಿದ್ರೆ ಬರುತ್ತೆ. ಒಂಜಿ ನಿದ್ರೆ ಗಂಜಿ ಉಂಡರೆ ಮಾತ್ರ ಬರುತ್ತೆ ಪನೊಂದುಲ್ಲೇರು. ಅಂದೇ ಸತೀಶಣ್ಣ. ಸತೀಶಣ್ಣೆ ಪನೊಂದುಲ್ಲೇರು ಅಶು ಇರೇಗ್ ಆರ್ ಪೂರ ಬರೆದ್ ಪತ್ತೊಂದೆರ ದಾದ ಮಾರ್ರೆ ಪನೊಂದುಲ್ಲೇರು ಸತೀಶಣ್ಣೆ. ಇರ್ನ ಕಮೆಂಟ್ ತುದಾರೆ ಮಂಡೆ ವೆಚ್ಚಂಡ್ ಆರ್ ಪೂರ ಬರೆದ್ ಪತ್ತೊಂದೆರ ದಾದ ಮಾರ್ರೆ ಪನೊಂದುಲ್ಲೇರು. ಎಡ್ಡೆ ಆಪುಂಡು ಸತೀಶ್ ಅಣ್ಣ ಆರ್ನ ಕಮೆಂಟ್ ಸೂಪರ್ ಆಪುಂಡು. ಅಂಡ ಸತೀಶ್ ಅಣ್ಣಗ್ ಮಾತ್ರ ಟೆನ್ಷನ್ ಆಪುಂಡು ಆರ್ ಎಂಚ ಬರೆದ್ ಪತ್ತೊಂದೆರ ದಾದಾನ ಅಂದ್ ಕೇನೊಂದುಲ್ಲೇರು. ಎನ್ನ ಖಾಲಿ ಆಂಡ್ ವನಸ್ ಮಲ್ತಿನ ಪೂರ ಪನೊಂದುಲ್ಲೇರು ಸತೀಶ್ ಅಣ್ಣೆ. ಖಾಲಿ ಆಂಡ ಕೂಡ ವನಸ್ ಮಲ್ಪ್ಲೆ ಸತೀಶ್ ಅಣ್ಣ. ಪೂರ ಬರಯಕ್ಕೆ ಹೋದ್ರೆ ಹೊರ ಹೊರ ಮಾತ್ರ ಚಾಲ್ತಿ ಬರುತ್ತೆ ದಾದಾ ಅಂದ್ ಅರ್ಥ ಆಯ್ಜೆಂಕವು. ಪೂರ ಬರೆಯಕ್ಕೆ ಹೋದ್ರೆ ಹೊರ ಹೊರ ಮಾತ್ರ ಚಾಲ್ತಿ ಬರುತ್ತೆ. ಯಾನ್ ದಾದ ಪಂಡಲ ಐಕ್ ದಾದ ಅಂಡಲ ಪನ್ಪೇರು ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಅದೇ ಸತೀಶ್ ಅಣ್ಣ. ಟೆನ್ಷನ್ ಆದ್ರೂ ಫಂಕ್ಷನ್ ಹಾಳಾಗಬಾರ್ದು ಅಷ್ಟೇ ಪನೊಂದುಲ್ಲೇರು ಅಶು. ಟೆನ್ಷನ್ ಆದ್ರೂ ಫಂಕ್ಷನ್ ಹಾಳಾಗಬಾರದು ಅಷ್ಟೇ ಪನೊಂದುಲ್ಲೇರು. ಅವು ಕರೆಕ್ಟ್. ಯಾನ್ ದಾದ ಪಂಡಲ ಐಕ್ ದಾದ ಅಂಡಲ ಪನ್ಪೇರು ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಕಾಸಿಲ್ಲ ಮದುವೆ ಆಗೋಕೆ ಎಂದು ಸತೀಶ್ ಅನ್ನೆ ಪನೊಂದುಲ್ಲೇರಪ್ಪ. ಕಾಸಿಲ್ಲ ಮದುವೆ ಆಗೋಕೆ. ನಾಗೇಶ್ ಅನ್ನೆ ಕೊಟ್ಟ ಕಾಸು ಎಲ್ಲಿ ಉಂಟು ಸತೀಶ್ ಅಣ್ಣ? ನಿಮಗೆ ಮದುವೆ ಆಗೋಕೆ ಕಾಸು ಕೊಟ್ಟಿದ್ದಾರೆ ಅಲ್ಲ ನಾಗೇಶ್ ಅಣ್ಣ, ಎಲ್ಲಿ ಉಂಟು? ಓಕೆ ನನ್ನ ಲೈವ್ ಎಂಡ್ ಮಲ್ಪುನು. ಓಕೆ ಬಾಯ್ ಮಾತ್ರೆಗ್ಲ ಗುಡ್ ನೈಟ್. ಈತ ಪೊರ್ತು ಲೈವ್ ಬತ್ತು ಸಪೋರ್ಟ್ ಮಲ್ತಾರು ಮಾತ್ರೆಗ್ಲ ಮಸ್ತ್ ಥ್ಯಾಂಕ್ಸ್. ಗುಡ್ ನೈಟ್ ಮಾತ್ರೆಗ್ಲ ಬಾಯ್. ಎಲ್ಲೆ ತಿಕ್ಕಗ ಅದು ನೀರಲ್ಲಿ ಹೋಮ ಆಯಿತು ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಓ ಅದು ನೀರಲ್ಲಿ ಹೋಮ ಆಯಿತು. ನೀರಲ್ಲಿ ಯಾರು ಹೋಮ ಇಟ್ಟವರು ಸತೀಶ್ ಅಣ್ಣ? ನೀರಲ್ಲಿ ಹೋಮ ಇಟ್ಟವರು ಯಾರು? ಕಾಸು ಯಾಕೆ ಈ ಬಿಸಿಲಿನ ತಾಪಕ್ಕೆ ಪನೊಂದುಲ್ಲೇರು ಅಶು. ಕಾಸು ಯಾಕೆ ಈ ಬಿಸಿಲಿನ ತಾಪಕ್ಕೆ ಸತೀಶ್ ಅಣ್ಣ? ಕಾಸು ಯಾಕೆ ಬಿಸಿಲಿನ ತಾಪಕ್ಕೆ? ಗುಡ್ ನೈಟ್ ಅಣ್ಣ ಅಕ್ಕ ಪೂರ ಜನಕ್ಲ ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ನೀರಲ್ಲಿ ಹೋಮ ಇಟ್ಟವರು ನೀವೇ. ಓ ಕಾಸು ಉಂಡು ಸತೀಶ್ ಅಣ್ಣ, ನೀರಲ್ಲಿ ಹೋಮ ಇಡಲಿಲ್ಲ. ಮದುವೆ ಯಾಕೆ ಈ ನಡುವಿನ ಜೀವನಕ್ಕೆ ಪನೊಂದುಲ್ಲೇರು ಅಶು. ಸತೀಶ್ ಅಣ್ಣ ಮದುವೆ ಯಾಕೆ ಈ ನಡುವಿನ ಜೀವನಕ್ಕೆ?
ಮದುವೆ ಯಾಕೆ ಈ ನಡುವಿನ ಜೀವನಕ್ಕೆ? ಅವಳ ಒಂಜಿ ಅಂದ ಆರು ಪನ್ನೆಲ್ಲ ಕರೆಕ್ಟ್. ಮದುವೆ ಯಾಕೆ ಈ ನಡುವಿನ ಜೀವನಕ್ಕೆ? ಗುಡ್ ಮದುವೆ ಬೇಡ ಪನೊಂದುಲ್ಲೇರು ಸತೀಶನ್ನೇ. ಸತೀಶನ್ನೇ ಪನೊಂದುಲ್ಲೇರು ಗುಡ್ ಮದುವೆ ಬೇಡ ಪನೊಂದುಲ್ಲೇರು. ಹೋಮ ಇಟ್ಟವರು ಒಂದು ಗಣಹೋಮ ಮಾಡಿ ಪನೊಂದುಲ್ಲೇರು ಅಶು. ಸತೀಶಣ್ಣ ಹೋಮ ಇಟ್ಟವರು ಒಂದು ಗಣಹೋಮ ಮಾಡಿ ಆಗ ಸತೀಶಣ್ಣನಿಗೆ ಮದುವೆ ಆಗುತ್ತದೆ ಪನೊಂದುಲ್ಲೇರು ಅಶು. ಓಕೆ ನನ್ನ ಲೈವ್ ಎಂಡ್ ಮಲ್ಪುನು. ಅದು ಅಣ್ಣ ಮಾಡ್ತಾರೆ ಹೋಮ ಪನೊಂದುಲ್ಲೇರು ಸತೀಶನ್ನೇ. ಹೌದೌದು ಹೋಮ ಮಾಡುವ, ಗಣಹೋಮ ಮಾಡುವ ಸತೀಶಣ್ಣ. ಅಂತೂ ಇಂತೂ ನಿಮಗೊಂದು ಮದುವೆ ಆಗಬೇಕು. ಹೋಮ ಇಟ್ಟಾದರೂ ಗಣಹೋಮ ಇಟ್ಟಾದರೂ ನಿಮಗೊಂದು ಮದುವೆ ಆಗಬೇಕು. ಓಕೆ ಬಾಯ್ ಮಾತ್ರೆಗಳ. ಗುಡ್ ನೈಟ್, ಸ್ವೀಟ್ ಡ್ರೀಮ್ಸ್, ಟೇಕ್ ಕೇರ್, ಬಾಯ್. ಓಕೆ ಬಾಯ್ ಸತೀಶಣ್ಣ, ಬಾಯ್ ಅಶು, ಗುಡ್ ನೈಟ್. ಮದುವೆ ಬೇಡ ಅಂದವರು ಕುದುರೆ ಮೇಲೆ ಹೋಗ್ತೀರಾ ಅಷ್ಟೇ ಪನೊಂದುಲ್ಲೇರು ಸತೀಶಣ್ಣ. ಮದುವೆ ಬೇಡ ಅಂದವರು ಕುದುರೆ ಮೇಲೆ ಹೋಗ್ತೀರಾ ಅಷ್ಟೇ ಪನೊಂದುಲ್ಲೇರು ಅಶು. ಓಕೆ ಓಕೆ ಸೂಪರ್ ಕಮೆಂಟ್ ಅಶು. ಬಾಯ್ ಅಶು, ಗುಡ್ ನೈಟ್. ಸತೀಶಣ್ಣ ಬಾಯ್, ಗುಡ್ ನೈಟ್. ಮಾತರೆಗ್ಲ ಗುಡ್ ನೈಟ್. ಲೈವ್ಗೂ ಬರ್ತದೆ ಏರ್ ಪೂರ ಸಪೋರ್ಟ್ ಮಾಡ್ತಾರೆ ಈತ ಬರ್ತು. ಮಾತ್ರೆಗ್ಲ ಗುಡ್ ನೈಟ್. ಬಾಯ್ ಅಶು, ಬಾಯ್ ಬಾಯ್ ಸತೀಶಣ್ಣ, ಬಾಯ್.